ನಮಸ್ಕಾರ. ಕತ್ತಲೆ ಕರಿಯೊಡು ದೆತ್ತಿ ಕರ್ಜಿಮೆ ಮಾಜೊಡು, ಬೊಳ್ಳಿ ಮೂಡೊಡು ದೆತ್ತಿ ಬೊಳುಪು ತೋಜೋಡು. ತುಡರು ಅರ್ಲಾವೆಯಾನ ಲೋಕದ ಕತ್ತಲೆ ಗಿಡಪ್ಪೆ ಪಂಡದತ್ತು ತುಡರು ಇತ್ತಿನವರೆ ಮುಟ್ಟೋ ನಿನ್ನ ಮೋನೆ ಯಾನು ಎನ್ನ ಮೋನೆ ಈ ತುವಳಿಯತ್ತ. ಅಸತೋಮ ಸದ್ಗಮಯ, ತಮಸೋಮ ಜ್ಯೋತಿರ್ಗಮಯ, ಮೃತ್ಯೋರ್ಮ ಅಮೃತಂಗಮಯ ಪಂಡನಲ್ಕ ಅಸತ್ಯುರ್ದು ಸತ್ಯದಡೆ, ಮೃತ್ಯುರ್ದು ಅಮೃತತ್ವದಡೆ, ಕತ್ತಲೆಡ್ದು ಬೊಳುಪುದಡೆ ಕೊನಪುನವೇ ಜ್ಞಾನಮಯವಾಯಿನಂಚೆತ್ತಿನ ಪ್ರದೀಪ, ಬೊಳ್ಪು, ತುಡರು ಎಂದು ಜ್ಞಾನಿಲು ಪಂತೆರು. ಅಮಾಸೆದ ಕಠೋರವಾಯಿನಂಚೆತ್ತಿನ ಕತ್ತಲೆಲ್ಲ ತುಣುಕು ತುಡರದ ಬೊಳ್ಪೊಂಜಿ ಆ ದಿವ್ಯಾಂಧ ಕಾರನು ಗಿಡತ್ತನಲ್ಕ ಇನಿ ಜಗತ್ತಿಗೆ ಕಬ್ಬಿನಂಚೆತ್ತಿನ ತುಡರು ನಮ್ಮ ಜ್ಞಾನದ ಬೊಳುಪು. ಅವು ಭಾರಿ ವಿಶೇಷವಾದ ಜಗತ್ತದ ಕರ್ಜಿಮೆನ ಕಳೆವಡು. ಐಕ್ ಬೋಡಾದು ನಮ್ಮ ತುಳುನಾಡು ನಮ್ಮ ವಿಶೇಷವಾದ ತುಡರ ಪರ್ಬ ಆಚರಣೆ ಮಲ್ಪುವ. ನಮ್ಮ ಭಾರತ ದೇಶದಾದ್ಯಂತ ದೀಪಾವಳಿ ಪರ್ಬನು ಸಂಭ್ರಮಾಚರಣೆಡು ನಮ್ಮ ಕುಟುಂಬ ಸಂಸಾರ ಸಮೇತರಾದ ಅತ್ತಂಡ ಇಡೀ ಊರ್ದಕುಲು ಒಟ್ಟಾದ ವೈಭವಡು ಅವೇನ ಮೆರೆಪಾವೊಂದುಳ್ಳ. ಬಂದುಳೆ, ತುಳುವೆರೆಗ್ ತುಡರ ಪರ್ಬನೇ ಮಲ್ಲ ಪರ್ಬ. ಐದು ಬೊಕ್ಕ ಐಕ್ ಒಂಜೊಂಜಿ ಪರ್ಬಲು ಸೇರೋನ್ ನಾವು. ಇತ್ತೆ ದೈವಲ್ಯದ ಕಟ್ಟಿಡು ನಂಕು ತೋಜುನು ರಡ್ಡೇ ಪರ್ಬ, ಅವು ಪರ್ಬ ಬೊಕ್ಕ ಚೌತಿ. ಚೌತಿಲ ನಮ್ಮೊಟ್ಟಿಗೆ ಸೇರೋನುಂಡು. ಬಾಕಿ ಪೂರ ಪರ್ಬ ಎಡ್ಡೆಂತಿನವೆನು ಪೂರ ದೆತೊನ್ನಕುಲು ನಮ್ಮ ತುಳುವೆರು. ಅಂಚಾದ ಓವು ಎಡ್ಡೆಂಡ ಮಾತ ತುಳುವೆರಿಗೆ ಬೋಡು. ಏರು ಎಡ್ಡೆಂತಿನಕುಲು ಉಳ್ಳೇರ ಅಕ್ಲಿನ ಮಾತೆರೆಲ್ಲ ಪ್ರೀತಿ ಮಲ್ಪನಕುಲು ನಮ್ಮ ತುಳುವೆರು. ಕನ್ನಡ, ಕೊಂಕಾಣಿ, ಮರಾಠಿ, ಮಲಯಾಳಿ ಬಾಲೆಲೆಗುಲ ಉನುಪ್ಪು ಪೊದೆಪು ಕೊರ್ದು ತಾಂಕಿ ಪುಣ್ಯ ಸಾಧ್ವಿ ನಮ್ಮ ತುಳುವಪ್ಪೆ. ಬಂದುಳೆ, ತುಳುನಾಡು ನಮ್ಮ ತುಡರ ಪರ್ಬದ ಬಗ್ಗೆ ನಮ್ಮ ಪಾತೆರೊಂದು ಪೋಣುಂದಂಡ, ನಂಕ್ ಮೂಜಿ ದಿನತ ಪರ್ಬ. ಸುರು ತಾನಿ ನೀರ್ಮೇಪಿ ಪರ್ಬ, ರಡ್ಡನೇ ದಿನ ತಾನಿ ಎರಿಯಾಕ್ಲೆ ಪರ್ಬ, ಮೂಜಿನ ದಿನ ತಾನಿ ಕೈಕಂಜಿಲೆ ಪರ್ಬ. ನೀರ್ಮೇಪಿ ಪರ್ಬದ ಪಂಡದಾದ ಆ ಶ್ರೀಕೃಷ್ಣ ಪರಮಾತ್ಮೆ ನರಕಾಸುರನ ವಧೆ ಮಲ್ತದು ತನ್ನ ಬಂಧನಡಿತ್ತಿನಂಚೆ ತನ್ನ ಅಸಂಖ್ಯ ಪೊನ್ನಡಿಕಲೆಗೆ ಭಾರೀ ಪೊರ್ಲುದ ಬದುಕು ಕೊರ್ನಾರೆ. ಸತ್ಯನೇ, ಪುರಾಣ ಕಥೆಗಳು ನಮ್ಮ ಒಪ್ಪೊಡು. ಕೃಷ್ಣ ದೇವರೇ ನಮ್ಮ ಭಾರಿ ಪ್ರೀತಿಡು ಆರಾಧನೆ ಮಲ್ಪುನಕುಲ್ ನಮ. ಆ ನಿದ ದಿನ ಕೃಷ್ಣ ದೇವರಿಗೆ ಪ್ರೀತ್ಯರ್ಥವಾಯಿನಂಚೆತ್ತಿನ ಬಜಿಲ್ ನಮ ತಿನ್ಪ. ಬಜಿಲು ತಿನೊಡ್ಡ ದುಂಬು, ಐತ ದುಮ್ಮು ನಾನಿ, ನೀರ್ಮೀಪಿ ಪರ್ಬದ ದುಮ್ಮು ನಾನಿ ಕಟದಿತ್ತಿನಂಚೆತ್ತಿನ ಉಗ್ಗೆಲಿಡ್ದು ನಮ್ಮ ನೀರನ್ನು ಮಗತ್ತದು. ಆ ನೀರಿನ ಕಣನಗ ಶಂಕನ ಜಾಗಂಟೆನ ಒಂದಿನ ಉರಿತೊಂದು ಕಣತದು ಇಲ್ಲದ ಚೊಂಬುದ ಮಂಡೆಗೆ ಕಣತು ಜಿಂಜಾದು ರಾತ್ರಿ ಪಾಡ್ನಂಚೊತ್ತುನ ಅಗುಡೆ ಕಾಂಡೆ ಮುಟ್ಟ ನೀರು ಕೊದ್ಯೋಡು. ಆ ಮಂಡೆ ನೀರು ಜಿಂಜ ಒಡ್ಡು ದುಂಬುದಾದ ಮಲ್ಪ ಕಾಡ ತೋಡ ಕೋಕೆದಲ್ ಪಡ್ದು ನಮ್ಮ ಸೇಡಿನ ಕನತದು ಸೇಡಿದ ಚಕ್ರ ಬರವುನು ಮಂಡೆಗೆ ಬರೆಪ. ಭಾರೀ ಪೊರ್ಲುಡು ಗೊಂಡೆ ಪೂಟು ಅಲಂಕಾರ ಮಲ್ಪ. ಅಲಂಕಾರ ಮಲ್ತದು ಐಕ್ ನೀರು ಜಿಂಜಾದ ಅಗುಡೆ ಪಾಡ್ದು ನೀರು ಬೆಚ್ಚ ಮಲ್ಪುನಂಚೊತ್ತನ ಕ್ರಮ. ನೀರ್ಮೇಪಿ ಪರ್ಬದಾನಿ ಕಾಂಡೆ ಬೇಗ ಲಕ್ಕದು, ನಾಲನೇ ಜಾಮಂದ ಪೊರ್ತುಗು ಲಕ್ಕದು ಮಾತ ಕಿನ್ನಿ ಕಿತ್ತಲಿಡ್ದು ಬತ್ತಿನ ಎಲ್ಪ ಪ್ರಾಯದ ಪರಬೆರುವರೆ ಮುಟ್ಟೋಗಲ ತರೆಡ್ದು ಕಾರುವರೆ ಮುಟ್ಟ ಶುದ್ಧ ತಾರೈದೆ ಎಣ್ಣೆನು ಪೂಜಿದು, ಅಭ್ಯಂಗ ಸ್ನಾನ ಅಂದ ಪನ್ಪೇರು, ಎಣ್ಣೆ ಪೂಜಿದು ಅವೇನು ನಮ್ಮ ಮೀಯರೆ ಪೋಪುನಂಚೊತ್ತನ ಪೊರ್ತುಡು ಮಂಡೆಗ್ ಪುಂಡಿ ಪಣವು ಪಾಡ್ರೆ. ಆ ಪಾವಲಿ ಪಾಡ್ನು, ನೋಟು ಪಾಡ್ನತ್ತ ನೋಟು ಪಾಂಡ ಬೊದೊಳ್ಳು ಪಾವಲಿನ ಪಾಡ್ನು. ಪಾಡ್ದಾದು ಕಟ್ಟ ಕಡೆಗೆ ಏರು ಮೀಪೆರು ಅರೆಗು ಈ ಪೂರ ಪಣವು. ಪಂಡ ಇಲ್ಲದ ಯಜಮಾಂದಿ, ಇಲ್ಲದ ಅಪ್ಪೆ ನಂಗೆ ಬಾರಿ ವಿಶೇಷವಾದ ಬೆಂದರನ್ನು ಕೈತದು ನಮಕ್ ಜೋಕುಲೆಗ್ ಪೂರ ಎಣ್ಣೆ ಪೂಜಾದು, ಐದು ಜೋಕುಲೆನ್ ಮೀಪಾದು, ಮಾತೆರ್ಲ ಮೀಯರೆ ಸುರು ಮಲ್ತದಾಯಿ ಬೊಕ್ಕ ಪರ್ಬಗು ಬೋಡಾಪುನಂಚಿತ್ತನ ಬಜಿಲನು ತಯಾರು ಮಲ್ತದು ಕಟ್ಟ ಕಡೆಕ್ ಮೇರು ಮೀದು ಬತ್ತದು ಐದು ಬೊಕ್ಕ ಜೋಕುಲೆನು ಹಿರಿಯಾಕ್ಲೇನು ಪೂರ ಕುಲ್ಲಾದು ಪರ್ಬದ ಬಜಿಲನು ಬಲಸದು ಆ ಐಸಿರುನು ಆಚರಣೆ ಮಲ್ಪನ ಸುರುತ್ತ ದಿನತ ನೀರ್ಮೇಪಿ ಪರ್ಬದಾನಿ ನಮ್ಮ ಅಪ್ಪೆಗು ಕೊರ್ಪುನಂಚಿತ್ತನ ಕಾಣಿಕೆ ಒಂದು. ಒಂದು ಸುರುತ ದಿನತ ನೀರ್ಮೇಪಿ ಪರ್ಬದ ಒಂಜಿ ಐಸಿರ ಪೊರ್ಲು. ಅಭ್ಯಂಗ ಸ್ನಾನ ಮಲ್ಪುನಿ ದಾಯಿಗಂತ ಒಂಜಿ ನಮಡ ಪ್ರಶ್ನೆ ಬರು. ದಾಯಿಗಂದು ಕೇಂಡ, ಒಂಜಿನೇ ನರಕಾಸುರನ ವಧೆ ಮಲ್ತದ ನರಕಾಯಿನಂಚೆತ್ತನ ಶ್ರೀಕೃಷ್ಣ ಪರಮಾತ್ಮೆ ತನ್ನ ಮೇಕೈನ ಪೂರ ಎಣ್ಣೆ ಮಜ್ಜನ ಮಲ್ತದು. ಪವಿತ್ರವಾಯಿನಂಚಿತ್ತನ ತುದೆ ನೀರು ಮೀತೇರು ಪಂಡದು ನಮ್ಮ ಹಿರಿಯಾಕುಲು ನಂಗೆ ಕಟ್ಟುಕೊಡ್ತಿನ ಪಾತೆರ. ನಮಲ ಪರ್ಬದಾನಿ ಪೊಸಕುಂಟು ಪಾಡೊಡ್ಡ ದುಂಬು, ಈ ಐಸಿರನು ಅನುಭವಿಸೋಡ ದುಂಬು ತರೆಡ್ದು ಕಾರುವರೆ ಮುಟ್ಟ ಕೆಬಿಕ್ ಸಮೇತ ಎಣ್ಣೆ ಬುಡ್ದು ಅಭ್ಯಂಗ ಸ್ನಾನ ಮಾಡ್ತದೆ. ಪೊಸಕುಂಟು ನಮ್ಮ ತುತ್ತುದು ಪರ್ಬದ ಐಸಿರನು ದೇತನು. ಅಂಚಂದು ತುಳುನಾಡು ನಮ್ಮ ದಾಯೆ ಈ ಅಭ್ಯಂಗ ಸ್ನಾನ ಮಲ್ಪುವ ನೆತ್ತುಳಯೊಂಜಿ ವೈಜ್ಞಾನಿಕವಾಯಿನ ಪ್ರಾಕೃತಿಕವಾಯಿನ ತಿರ್ಲುಂಡು. ಅವು ದಾದಂದು ಕೇಂಡ, ನಮಕ್ ತುಳುವೆರೆಗೆ ನಮಕ್ ಚಳಿಗಾಲ ಇಜ್ಜಿ. ಕನ್ನಡಡು ತುಳೆಗೆ ಮಳೆಗಾಲ, ಚಳಿಗಾಲ, ಬೇಸಗೆ ಕಾಲ ಅಂದ್ ಮೂಜಿ ಕಾಲ ಉಂಡು. ತುಳುವೆರೆಗೆ ನಂಗೆ ರಡ್ಡೇ ಕಾಲ, ಅರೆಗಲ ಬೊಕ್ಕ ಮರಿಯಲ. ಚಳಿಗಾಲ ಪನ್ಪುನವು ನಮ್ಮ ಮಕ್ಳಿಗೆ ಇಜ್ಜೆ ಇಜ್ಜಿ. ಅವು ಎಂಚೆಜ್ಜಿ? ಕೃಷಿಕೆ ಒರಿ ತರೆಕೊಂಜಿ ತರೆತ್ರ, ಸೊಂಟೊಗೊಂಜಿ ಎಳತ್ರ ಕಟ್ಟದ ಕಾಲಿ ಮೇರೆ ಆಯೇ ಕಾಂಡೆಲಕ್ಕದ ಪಂಚಾಕ್ಷರಿ ಮಂತ್ರ ಸ್ವಾಮಿ ಸತ್ಯುಲೆ ಬಂಡದು ಕಿದಕ್ಕೆ ಪೊಗ್ಗುದು ನುಗನಾಯರ್ನು ಪುಗೆಳ್ದಿದ ಕಿದೆನಾಯ ದೇವಸ್ಥಾನ ಐಟಿತ್ತಿನ ಕಂಜಿ ಕೈಕಂಜಿ ಆಗಿ ದೇವೇರು ಬುಲೆಸೆಲೆ ಭಾಗ್ಯನಾಯನಪ್ಪೆ. ಈ ಕೈಕಂಜಿಲನ್ ದೇರೊಂದು ಪೋದು ಒರ್ಲ ಇರ್ಲ ದತ್ತದು ಬಿತ್ತದು ಐಡು ಒಕ್ಕ ಎರ್ಕ್ಲೆನ್ ಮೇಪಾದು, ಎರ್ಕ್ಲೆನ್ ಮೀಪಾದು ಈ ಐಸಿರ ಕೃಷಿಕನ. ಅಂಚಿತ್ತಿನ ಸಂದರ್ಭಡು 324 ದಿನ ಕಾಂಡಿಡ್ದು ಬಯ್ಯವರೆ ಮುಟ್ಟ ಮನ್ನಡು ಪೊರಂಬಾಟ ಮಲ್ತನಾಯಿ ನುಪ್ಪು ತಿನ್ಪೇ ಪಣ್ಪುನ ನುಡಿಕಟ್ಟದಲ್ಕ ವರ್ಷಗೊರ ಮಾತ್ರ ಆಯೆ ಪೊಸಕುಂಟು ಪಾಡುನು. ಆತನೇಟ ಆಯೆ ಎಳತ್ರನೆ, ತರೆ ಕೊಂಜ ತರೆತ್ರನೆ ಜೋಕುಲೆಗಲಂಚಿನ ಎಂಕುಲು ಎಲ್ಲಿ ಒಪ್ಪುನಗಲ ಎಂಕುಲು ಕೋಮನೆ ಕಟ್ಟದ ನಾವು ಅಂಚ ಇಪ್ಪುನ. ಈ ವರ್ಷಗೊರ ಪೊಸಕುಂಟು ಪಾಡ್ನ ಒಂಜಿ ಐಸಿರ ರೋಮ ರೋಮೊಲೆಡು ಅಡಕಾಯಿನಂಚುತ್ತಿನ ಮಾತ ಕುರೆಕ್ಲೆನ್ ಕಳೆಪುನ ತಾಕತ್ತು ನಮ್ಮ ತಾರೈದ ಎಣ್ಣೆಗುಂಡು. ಅಂಚಾದ ಆನಿದ ದಿನ ಅಭ್ಯಂಗ ಸ್ನಾನ ಮಲ್ಪುನು. ಆಯ್ತ ಒಟ್ಟಿಗೆ ಈ ಅರೆಗಲ ಬೊಕ್ಕ ಮರಿಯಲದ ನಡುಟಿ ಪರ್ಬ ಬರ್ಪುಂಡು. ಉಂದು ಚಳಿ ಪೊರ್ದುನ ಕಾಲ. ಈ ಚಳಿ ಪೊರ್ದುನ ಪೊರ್ತುಡು ನಮ್ಮ ಚರ್ಮಲು ಪೂರ ಸುಕ್ಕುಗಟ್ಟುವ, ಚರ್ಮಲು ಪೂರ ಸುಕ್ಕುಗಟ್ಟುವ. ಅಪಗ ಚರ್ಮಲು ಸುಕ್ಕುಗಟ್ಟಂದಿನಲ್ಕ ನಮ್ಮ ಎಣ್ಣೆ ಪೂಜಿನ ನಂಡ ಚರ್ಮದ ತೇವಾಂಶ ಅಂದಿಂಚಿನ ಪನ್ಪೆರ ಆ ಒರಿ ಉಂಡು ಬೊಕ್ಕಲ ಶರೀರಗ್ ಬೆಪ್ಪು ಕೊರಿಯರೆ ನಮ್ಮ ಎಣ್ಣೆ ಪೂಜಿದು ಈ ಉಗುರು ಬೆಚ್ಚ ನೀರು, ಚೊಂಬುದ ಮಂಡೆಡು ಕೈತನ ಉಗುರು ಬೆಚ್ಚದ ನೀರು ಮೀಯಂದಂಡ ನಂಗೆ ಆರೋಗ್ಯ ಪ್ರಾಪ್ತಿ ಆಪುಂಡು. ನಮ ತಿನ್ಪುನಂಚಿತ್ತಿನ ಬಜಿಲ್, ಆನಿ ಕೊರ್ಪುನಂಚಿತ್ತಿನ ಬಜಿಲ್ ನಂಕ್ ಸಂಪುದ ಸರ್ರೊಗು ಬೆಪ್ಪು ಕೊರ್ಪುಂಡು. ಐಕ್ ಪಾಡ್ನಂಚಿತ್ತಿನ ಬೆಲ್ಲ ಎಲುಮುಲ್ಲುನು ಗಟ್ಟಿ ಮಲ್ಪುಂಡು. ಐಕ್ ಪಾಡ್ನಂಚಿತ್ತಿನ ಎಡ್ಮೆ ನಂಕ್ ನೆತ್ತಿರ್ನು ಶುದ್ಧ ಮಲ್ಪುಂಡು, ಬೊಳ್ನೈ ಸಂಪು ಕೊರ್ಪುಂಡು. ಇಂಚ ಈ ಬಜಿಲನು ತಿನ್ಪುನಂಚಿತ್ತಿನ ಬಣ್ಣಂಗಾಯಿದೊಟ್ಟಿಗೆ ಮಲ್ತದ ಬಜಿಲ್ ಮಲ್ತ ತಿನ್ಪುನಂಚಿತ್ತಿನ ಐಸಿರ ಒಂದು ಪರ್ಬದ ಬಜಿಲು. ಪರ್ಬದ ಬಜಿಲು ಅಂದ್ ನಮ್ಮ ಪಂಡಪ. ಉಂದು ನೀರು ಮೇಪೆ ಪರ್ಬದ ಒಂಜಿ ಉಳ ತಿರ್ಲು. ನನ ಮನದನಿದ ದಿನತ ಪಂಡ ಪರ್ಬದ ಮನ ರಡ್ಡನೇ ದಿನತ ಎರಿಯಾಕ್ಲ ಪರ್ಬದ ಬಗ್ಗೆ ನಮ ತೆರಿಯೋಣಗ.